ಸರಿಲ್ಸ್ ಕಿಚನ್ ಯಾನು ಸರಿಲ್ ಮಲ್ಪುನ ಸೊಲ್ಮೇಲು ಇನಿ ಯಾನು ಒಂಜಿ ಫ್ರೆಶ್ ಮೀನು ಮಾರುನ ಶಾಪ್ಗೆ ಬೈದೆ. ಮೋಲು ಮಸ್ತ್ ಫ್ರೆಶ್ ಮೀನುಲೇನು ಸೇಲ್ಗೆ ದೀತೇರು. ಒಂದಿಟ್ಟು ಕೆಲವು ಮೀನು ನನ್ನಲ ಅರ್ಧ ಜೀವಡುಲ್ಲ. ಇಂಚ ಫ್ರೆಶ್ ಮೀನು ತಿಕ್ಕಂಡ ಐತ ಅಡಿಗೆ ಭಾರಿ ರುಚಿ ಆಪುಂಡು. ಬೇತೆ ಬೇತೆ ನಮೂನೆದ ಮಸ್ತ್ ಮೀನುಲುಲ್ಲ. ಈ ಶಾಪುಡು ಮೀನನ್ನು ಕ್ಲೀನ್ ಮಲ್ತದ್ಲ ಕೊಡ್ಪೇರು. ಜಂಜಿಡೆ ಇಂಚಿನ ನಾರ್ಮಲ್ ಜಂಜಿಲ ತಿಕ್ಕೊಂಡು ಅಂಚನೆ ಕಲ್ಲು ಜಂಜಿಲ ತಿಕ್ಕೊಂಡು ಮುಲ್ಪ ಯಾನು ನಾರ್ಮಲ್ ಜಂಜಿಂದೆ ತೊಂದೆ. ಜಂಜಿ ಬೇತೆ ಬೇತೆ ಸೈಜ್ ತಿಕ್ಕೊಂಡು ಇನ್ನು ಯಾನು ಮುಲ್ತುರ್ದು ಫ್ರೆಶ್ ಜಂಜಿದೆ ತಂದು ಬೈದೆ. ಒಂದೇನು ಕಟ್ ಮಲ್ತದ ಕ್ಲೀನ್ ಮಲ್ತಿ ಬೊಕ್ಕ ಇಂಚ ಉಪ್ಪುಂಡು. ಅವೇನೊಂಜಿ ಸ್ಪೆಷಲ್ ಆದ ಸಿಂಪಲ್ ಆದ ಫ್ರೈ ಮಲ್ತಂದುಂಡೆ. ಅವೇನು ವಾ ರೀತಿ ಮಲ್ಪುನ ಪಂಡದು ಇನಿ ಯಾನು ಪಂಡ್ದು ಕೊರ್ಪೆ ಅಂಡ ಐಟುಂಬು ಎನ್ನ ಚಾನಲ್ಗೆ ನಿಕುಲ್ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಚ್ಚಿ. ಒಂಜಿ ಬೌಲ್ಡ್ ಮುಂಚಿದ ಪೊಡಿ, ಅರಿತ ಪೊಡಿ, ಉಪ್ಪು ರುಚಿಗೆ ಬೋಡೈನಾತ್, ಮಂಜಲ್ದ ಪೊಡಿ, ಇಂಗ್, ಓವಾಂಡಲ ಮಸಾಲದ ಪೊಡಿ ಯಾನ್ ಮುಲ್ಪ ಸಾಂಬಾರ್ ಪೊಡಿನ ಪಾಡ್ದೆ. ಅಂಚನೆ ಪುಳಿತ ನೀರು ಪಾಡ್ದು ಒಂದೇನು ಮಿಕ್ಸ್ ಮಲ್ಪಲೆ. ಒಂತೆ ನೀರು ಪಾಡ್ದು ಮಸಾಲನ ಸರಿ ಮಿಕ್ಸ್ ಮಲ್ಪಲೆ. ಮಸಾಲ ಕರೆಕ್ಟ್ ಅದು ಮಿಕ್ಸ್ ಆವೋಡು ಐಕ್ ಜಂಜಿನ ಪಾಡ್ದು ಮಸಾಲ ದೊಟ್ಟು ಅವೇನು ಬೆರೆಸೋಡು. ಇತ್ತೆ ಮಸಾಲ ಪಾಡಿಬೊಕ ಒಂಜಿ 10 ನಿಮಿಷ ಅಂಚನೆ ದೀಲೆ. ಇತ್ತೆ ಒಂಜಿ ಪ್ಲೇಟ್ ಒಂತೆ ಅರಿತ ಪೌಡರ್ ಪಾಡ್ದು ಸ್ಪ್ರೆಡ್ ಮಲ್ಪಲೆ. ನಮ್ಮ ಮಸಾಲ ಪಾಡ್ದು ದೀತಿನ ಜಂಜಿನ ಈ ಅರಿತ ಪೊಡಿ ಮೊರೆಪಾದ ದೀಲೆ.
ಅಂಚನೆ ಎಣ್ಣೆ ಕಾಯರದಿಲೆ ಎಣ್ಣೆ ಎಡ್ಡೆ ಕಾಯಿ ಬೊಕ್ಕ ಮೊರೆಪಾದ ದೀತಿನ ಜೆಂಜಿ ಪಾಡ್ದು ಫ್ರೈ ಮಲ್ಪುಲೆ. ರೆಡ್ ಸೈಡ್ ಜೆಂಜಿ ಫ್ರೈ ಆವೋಡು ಒಂದು ಫ್ರೈ ಅವರೇ ಮಸ್ತ್ ಟೈಮ್ ದಾಲ ತಾಗುಚಿ ಬೇಗನೆ ಫ್ರೈ ಹಾಕೊಂಡು ಇಂಚ ಮಲ್ತಂಡ ಜೆಂಜಿ ಮಸ್ತ್ ಕ್ರಿಸ್ಪಿ ಆದ ಅಂಚನೆ ರುಚಿಯಾದಲ್ಲ ಉಪ್ಪುಂಡು. ಈ ರೆಸಿಪಿ ಮಲ್ಪರೆ ಮಸ್ತ್ ಟೈಮ್ ದಾಲ ತಾಗುಚಿ. ಟೇಸ್ಟಿ ಆಯ್ನ ಸುಲಭಡ್ ಮಲ್ಪುನ ಜೆಂಜಿ ಸ್ಪೆಷಲ್ ಫ್ರೈ ರೆಡಿ ಆಂಡ್ ಉಂದೆನ್ ನಿಖಿಲ್ ಟ್ರೈ ಮಲ್ಪುಲೆ ಖಂಡಿತ ನಿಕ್ಲೆಗ್ ಇಷ್ಟ ಆಪುಂಡು. ಅಂಚನೆ ವಿಡಿಯೋ ತೂದು ಕಮೆಂಟ್ಸ್ ಪಾಡ್ಲೆ.